ಚಾನಲ್ ನೀನು ಕಲೆಗೆ ತಂಬಿಲ ಮಲ್ಪೇಡು ಸೀವಾಕದ ಕೈತಾಳೆ ಅಂಚನೆ ಸೀವಾಕಗುಲ ಪೋಯಿ ಬಲೆ ಪೊಯ್ತುಕ ಮುಂದೆ ಕಲ ದೈವದಿಲ್ಲು ಮಲ್ಪೇಡು ದರ್ಶನಪುರದ ಲಜ್ಜಿ ಕಾರೆ ಪೂಜೆ ಮಂತದ್ದು ಕೋರಿ ಕುತ್ಪುನ ಅತ್ತೆ ಪ್ರಾಣಿಜನ ಕ್ಲೀನ್ ಮಾಡ್ತಂದು ಇಲ್ಲೇರು ಎಂಕಲಿಸೆ ಸೀವಾಕಗೂ ಬತ್ತ ತೂಲೆ ಸೀವಕ ಬೀಚ್ ತಿಲ್ಲಿ ಮಲ್ಪೆದ ಎಂಕಲ್ ಯಾನ್ ಬಕ್ಕ ಮಗೆ ಮಾತ್ರ ಬೈದಿನಿ ಮಗಲ್ ಬೈದು ಚಲು ಬರ್ತಂಡು ಅಂಚೆನೆ ಅಂತ ಟೂರಿಸ್ಟ್ ಬೋಟ್ ಒಂದು ಲಾಸ್ಟ್ ಬೋಟ್ ಫಸ್ಟ್ ಮೂಜಿ ಹೋಯ್ದಂಡು ಒಂದು ಲಾಸ್ಟ್ದ ಬೋಟ್ ಬರೋಂದುಂಟು ಮ್ಯೂಸಿಕ್ ವಾಡ್ದು ಬರೋಂದುಂಟು ನನಗೆ ಬೋಟ್ ಉಂಟು ಬೋಟ್ ಪಾರ್ಟಿ ಮಾತಾಡ್ತಾರೆ ಸ್ಟ್ಯಾಚ್ಯೂ ತುಲ್ಲಿ ಅಂಚನೆ ಈ ವಿಡಿಯೋನ ಯಾನಿಡೆಗೆ ಎಂಡು ಮಲ್ಪುವೆ ಉಣಾಸ್ ಮಲ್ಪು ಕೈಸೆ ನಿಮಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಲಿ ಪೈ ಉಣಾಸ್ ಮಲ್ಪುಗ